ಫೈನಲಿ ಗಂಜಿ ಸಿಕ್ಕಂಡು ಕಾಯ್ಕೆ ಎಸ್ ಬೂರ್ಲು ನಮ್ಮ ತೋಟದ ಕಿಂಗ ಫಾಲ್ಸ್ ತೋಲಿ ಮುಲ್ಪದ ಮಿತ್ರ ನೀರು ಬರೋದು ನಂದು ಅಂಚೆನೆ ಇಂಚಿಲ್ಲ ಮಿತ್ರ ನೀರು ಬರೋದು ಅಗ್ಗಿಂತು ಐತ ಕಾರ್ ಅವೇ ಅಗ್ಗಿ ಐಕೆನ್ನ ಕೈ ಹೋಗು ಐತ ಕಾರು ಹೋಗು ಅಂತ ಗೊತ್ತಾಗ್ತಿದ್ದೆ ಐಕೆ ಅಗ್ಗಿ ನಂದು ಕೂಡ ಮಿತ ಬರ್ತಂತ ತೋಲಿ ಬೂರ್ಲು ಬೋಳೆ ಹೊತ್ತೊಂದು ಬಲ್ತುಂಡು ಎಲ್ಲ ಅಟಿಲುಂಡ ಅಂದ ಈಗ ಬೋಳೆದ ಮಣ್ಣದಲ್ಲ ಸಾಗೋತು ಮರ ಮಂಡೆ ತುಂಡಾತು ಅತ್ತಿ ದಾಕ ಗೈಸ ಬರ್ಸ ಬರ ಶುರು ಪರ ಬರ್ಸ ಶುರು ಮಾಡಿಸ ಜಾಸ್ತಿ ಇಂಚ ಪರ ಬರ್ಸ ಬರ್ತನ ಒಂದೆಂದು ತೋಜಿಂಡು ಜಾಸ್ತಿ ಬರ್ಸ ಬರ್ತನ ದಾಲ ತೋಜಿ ಮಾತ್ರ ನೀರು ಕೆಲವು ಮೀನು ಬೊಕ್ಕ ಜಂಜಿ ತಿಕ್ಕಿ ಸರ್ ಮಲ್ಲ ಕೆಲವು ಕೊಡಿ ತಿರ್ಗಾರಂಡು ಪೋಯಿ ಬರ್ಸ ಫುಲ್ ಬರ್ಸ ಗಟ್ಟಿ ಬರೋದೊಂದು ಬರ್ಸ ಬುರ್ಕೊಂಡು ಮಾತ್ರ ಒಂದು ಗ್ಯಾರಂಟಿ ಬರ್ಸ ಆಗುತ್ತೆ ಫುಲ್ಲು ಜೋರು ಬರ್ತಂದು ಮಾಡ್ರು ಅದಕ್ಕೆ ಬರೋದುಂಡು ಹೋಯ್ ಎಸಿದೆ ಬರ್ಸ ಅಂತ ಕಮ್ಮಿ ಅಂದ್ರೆ ತುಕ್ಕ ಕೊಡಂಜಿ ಬೇತ ಕಂಡಾಗ ಹೋಯ್ ಅಲ್ಪ ಒಬ್ಬರು ಇಂಚು ಪೂರ ಮಿತ್ತು ಪೂರ ಹೋದಂಗ ಒಂದು ಅಂಚಿದ ಕಂಡ ಒಂದು 2-3 ಉಂಟು ತುಕ್ಕ ಅಡಿ ಹೋಯ್ ಮೀನು ಎತ್ತಿಕ್ಕು ತುಕ್ಕ ಕಂಡ ಬತ್ತೆ ಸರ್ ಪಾಂತೆಲೊಂಜಿ ರಾಸಿಲ್ಲ ಮೂಕು ಪೂರ ಪೋಂದುಲ್ಲ ಏನು ಪಾಂತೆಲ್ಲ ಅಂತ ಗೊತ್ತ ಲೈಟ್ ತೂವರೆ ಜೆಪಿ ಪಾರ್ ಬರ್ಪ ತೂವಲಿ ಎಂಚ ಪಾಂತೆಲ್ಲ ಬಂದ ಕಣ್ಣಿಗೆ ಪೂರ ಮೂಕು ಪೂರ ಪೋಂದುಲ್ಲ ತೂವಲಿ ಮರಂಜಿಗೆ ಸಹ ಹಾಕಿ ಅಮ್ಮಿ ನೀರು ಹಿಡಿತು ನೋಡಿ ಪಜ್ಜಿ ಹಿಡಿದು ಚಿಲವಾಡಿ ತೋಡಂತೆ ಫುಲ್ ಕಲಡ ನೀರು ದಾಳ ತೋದಿ ಬಿಟ್ಟು ಮುಲ್ಪೊಂದು ಮಿತ್ರ ಕೊಂತಿಕೊಂಡು ಆಂಡ ಅವಸ ಅಡಿಕ್ಕೊಂಡು ಕೂಡ ಮಿತ ಬರ್ತಂತ ತೋಲಿ ಬೂರ್ಲು ನೀರು ಕಲಡ ಅಂದು ನೀರು ಕಲಡ ಅಂದು ಕಾರ್ದಡಿ ನಾಲ್ಕು ಬೋನು ಮರ ಮುಲ್ಪೊಂಜಿ ಕೊಂತಿಂಡಿ ಬ್ಯಾಕ್ ಟು ಬ್ಯಾಕ್ ಕೊಂತಿಲ್ ತಿಕ್ಕೊಂದಿಲ್ಲ ಆಣ ನೀರಂತೆ ಕಲಡುಂಟು ಇತ್ತಿರಿಯರ ಕಂಡಡಲ್ಲಿ ರಂಚರೋದು ಕಲಡ್ ಬರೋದು ಕೆಲವು ಕೊಂತಿಲಿ ಏನ ಬಂಡೆ ಎಂಕಲ ಕಾರು ಆಗದೆ ಅಲ್ಲಲ್ಲಿ ಮಿತ್ ಪೂರ ಲೈಪ್ ಕೆಲವರ ಪೋಡಿಗೆ ಹಾಕೊಂಡು ಓಲ್ ಉಲ್ಲಂದೆ ಗೊತ್ತಾಗ್ತದೆ ಏಕ್ಲವರ ಓಲ್ ಲೈಪಡ ಅಂದ್ಲ ಗೊತ್ತಾಗ್ತದೆ ಏಕ್ಲಿ ಕಾರು ಪೂರ ಹಾಕೊಂಬೋಪ ಕೆಲವು ಸಲ ಬಲ್ಲೆ ಫುಲ್ ಮಡಲ್ ಪೂರ ಒಂದು ಟೂರು ಕಾರ್ದಡಿ ಏನಿತ್ತು ಅನ್ನೋದು ಗೊತ್ತಾಗ ಮಾತ್ರ ನೆಟ್ಟು ಮುಳ್ಪಂಜಿ ಬರಿಟಂಜಿ ಕೊಂತಿಂದು ಮೆಲ್ಲ ಜಾಸ್ತಿ ನೀರು ಬರೋಣ
ಯಾರು ಕೆಲವು ಕೊಂತಿಲಿ ಏನ ಮಾಡ ಲೈಟ್ ಪೂರ ಆತ ಬಲ್ಪ್ ಜಾ ಅಲ್ಲೇ ಉಂಟು ಆಂಡ ಕೆಲವು ಕೊಂತಿಲಿ ಎಂಚ ಪೋಪು ಅಂಡ ಸೊಯ್ ಕುಟುಂಬ ಪೋಪು ಆಯ್ತು. ಜಾಸ್ತಿ ಹೊಯ್ಲಿತ್ತಿನಲ್ಲ ಬರಿ ಬರಿ ಟೇಪ್ ಕುಂತಿಲ್ ರಾತ್ರಿ ಮುಲ್ಪ ಒಂಜಿ ಪಜ್ಜಿ ಡೊಂಜಿ ಕುಲ್ದುಂಟು ಬ್ಯಾಕ್ ಟು ಬ್ಯಾಕ್ ಕುಂತಿಲ್ ತಿಕ್ಕೊಂಡು ಅಷ್ಟು ಮುಲ್ಪೊಂಜಿ ಸೈಡ್ ಬಲ್ಲಡೊಂಜಿ ಕೊಂತಿಂದು ಕಡ್ಡಿಲ ಕೋಸೊಂದು ಕೆತ್ತು ಬರ್ತದೆ ಬರೋದು ಇಲ್ಲಿ ಬೊಲ್ಲಡ ಹೋಗಿ ಕೊಂತಿ ಖಾಲಿ ಕೊಂತಿ ಮಾತ್ರ ಕೊಂತಿ ಪಸದು ಚೀಲ ಹಾರ್ದೆ ಚೀಲದ 4-5 ಎಂಜಿಲ್ಲ ಪೂರ ಒಟ ತಿನ್ಪನೇನೋ ಗೊತ್ತಿದೆ ಮಾತ್ರ ಬರೀಟೊಂದು ಜೆಂಜಿತ್ತಂದಲ್ಲ ಪಾರ್ ಬತ್ತಂದಲ್ಲ ಪೋಪ ಇರ್ಪೇನು ಪಾರ್ ಬತ್ತನ ಮಾರ ನೂಲು ಪೋತಂದು ಗುಡಿ ಅಷ್ಟೂಲಿ ಉಬರ್ದ ಸ್ಟಾರ್ಟಿಂಗ್ ಅಡಿಗೆ ಬರ್ಚಿ ಬರ್ತಾರ ಅಂದು ಆಂಡ ಇಸೆ ತೂಲಿ ಎಂಚ ಬಲ್ಪ್ ನಂದು ನೀರು ಬರೋ ಒಂದು ಸಂಚಾರ ಹೋದ ಬಲ್ಪನ್ ತೂಲಿ ಎಂಚ ಬರ್ಪ ಸ್ಪೀಡ್ ಭಯಂಕರ ಸ್ಪೀಡ್ ಇತ್ತು ಇಸೆ ಬರ್ತಿದ್ದು ಪತ್ತರ ಬಂಡ ದಾಲಜಿ ಒಂಜಿ ಕೈ ತಾಸೆ ಬಿಡು ಬೇರಲ್ದ ಫೈನಲಿ ಜಂಜಿ ಸಿಕ್ಕನ್ ಕೈಕ್ ತೋರು ಹಿಡ್ದಿತ್ತು ಮಿತ್ತು ಕಂಡಾಗ ಬತ್ತೆ ಕಂಡದಲ್ಲ ಪಜ್ಜಿ ಬಳಿದು ನೋಡ್ತಾ ಲಾಸ್ಟ್ ಟೈಮ್ ಈ ಕಂಡ ಪೂರ ಬತ್ತಿನಲ್ಲಿ ಎಡ್ಡೆಡ್ಡೆ ಕೊಂತಿಲ್ ಪೂರ ಸಿಕ್ಕದು ಈ ಸಲ ಆತು ನೀರು ಪೂರ ಆತು ಸಮಕಟ್ಟು ನೀರು ಆತನು ಕಂಡ ಉಬ್ಬದ ಟೈಮಿಂಗ್ ಮಿಸ್ ಆತನು ಅಂಚರಬೋದು ನೀರು ಲೇಟ್ ಆತನು ಉಬ್ಬದ ಟೈಮ್ ಬೇಗ ಆತನು ಅಂಚರ ಹೋಗ್ಬೋದು ಈ ಸಲ ಆತಲ್ಲ ಮೀನಿದ್ದ ಮುಲ್ಪೊಂದು ಕೊಂತಿಂದು ಅದೀಟು ಕೂತಂದು ಮಾತ್ರ ಹತ್ತಿ ದಾಕ ಗೈಸೆ ಮೂರನೇ ಏನೋ ಗೊತ್ತಿದೆ ಮಾತ್ರ ಮೂರ್ದು ಕಿಂಜ ಕೊಂತೀನಿ ಮುಲ್ಪ ಮಿತ್ತು ಬಲ್ತಿನದಾಗ ಮುಲ್ಪಂಜಿ ಕೊಂತೀನಿ ಬಲ್ತೊಂದು ಮಾತ್ರ ಒಡೆ ಬಲ್ಪುಂಡು ನಾನು ಕಣ್ಣಿಗೆ ಹೊರ ತೋರ ಸಿಕ್ಕಬೇಕ ಬಕ್ಕ ಬಲ್ಪರ ಚಾನ್ಸ್ ಹೆಜ್ಜೈತಿ ಓರ ಅಂಚಿನ ಕುಡಂಜಿ ಕೊಂತೀನಿ ಇನ್ನೇನು ಸ್ವಲ್ಪ ಗೆಪ್ಪುಗ ಮಣ್ಣದಲ್ಲೇ ಸಾಗೋತು ಮರ ಮಂಡೆ ತುಂಡಾತು ಮುಲ್ಪ ಅಡ್ಡು ಕೊಂತಿಲ್ಲ ಒಟ್ಟೊಟ್ಟಿಗೆ ಒಂಚಿ ಬಲ್ತೊಂದು ಹೋಗುತ್ತಾ ಒಂದಿಜ್ಜು ಮಾತ್ರ ಒಂಜಿ ಮೂಲ ತೂಲಿ ಮುಲ್ಪ ರಡ್ಡು ಒಟ್ಟುಗಿಲ್ಲ ಒಂಜಿ ಏನು ಹಾಕಿದೆ ಮಾತ್ರ ಮುಲ್ಪ ಪೂರ್ತೀನಿ ಕುಡಂಜಿ ಓಡಿ ಒಂದು ತಗೊಂಡಿದ್ದು ಬಲ್ಲೆ ಒಂಜಿ ಹಾಕಿನ ಮುಲ್ಪುಂಡು
ಪುಟ ನೀವು ಮಿತ್ತು ಬಾತ ಗುಲ್ದು ಗುರ್ದು ಅಡ್ಡ ತುಂಡೆ ಆತನ ಮಾತ್ರ ಮುಂದಿನ ಅಡೆಗೆ ಸರಿ ಮಲ್ತು ನಲ್ಪ ನಿಜ್ಜೆ ಅಡೆಗೆ ಪಾಡಲಿ ಕಾಯ್ಪುಯಿ ತಾಂಡು ಇನ್ನಿತ ಮೀನು ಬತ್ತು ತಾಂಡು ಕೆಲವು ಕೊಂತಿ ಬಕ್ಕ ಕೆಲವು ಒಂದು ನಾಲಂಜು ಜಂಬಿಲ್ ಸಿಕ್ಕಿದೆ ಕೊಂತಿನ ಮಾತ್ರ ಕೆಲವು ಸಿಕ್ಕಿದ ಸ್ವಲ್ಪ ಏರು ಸಿಕ್ಕಿದ ನಾನು ಡೈರೆಕ್ಟ್ನಾಗೆಲ್ಲ ಎಲ್ಲ ಗೊತ್ತೋಗಿ ಏರು ಕೊಂತಿಲ್ ಸಿಕ್ಕಿದಂದು ಅಂತೇಳಿ ಇದರಲ್ಲಿ ಒಂದು ವೀಡಿಯೋ ಇಷ್ಟ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಎಸೆತ್ತ ಇಲ್ಲ ಮತ್ತೆ ತೋಲಿ ಏರು ಮೀನು ಸಿಕ್ಕಿದೆ ಒಂದು ಹೊಡಿಯ ಪಾಲ್ ಪುಡಿಯ ಒಂದು ಮಡಂಗಿ ಸಿಕ್ಕಿದನು ಅಂತಿನ ಕೊಂತಿಲ್ ಕೆಲವು ಸಿಕ್ಕಿದ ಬೊಕ್ಕೊಂದು ಐನು ಜಂಜಿಲಿಲ್ಲ ಜಂಜಿ ಬಲ್ಪ ನಾನು ಮರೆಸಿ ಕೊಂತಿಲ್ ತಗೊಳ್ಳಿ ಎಲ್ಲೆಲ್ಲ ಸೈಜ್ ಜಾಸ್ತಿ ಮಲ್ಲ ಸೈಜ್ ಇದ್ದೆ ಒಂದು ವಿಡಿಯೋ ಹಿಡಿತೀರ ನೆಕ್ಸ್ಟ್ ವಿಡಿಯೋ ಅಂಟಿಲ್ ಟೈಮ್ ಟೇಕ್ ಕೇರ್ ಬೈ ಬೈ ಸಿ ಯಾ